ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಎನ್ಮ ಮೂಜಿ 25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಆತ್ಮೀಯ ಸೇವೆ ಮಲ್ಪುಲೆ, ತನ್ನ ಅಂಚನೆ ಬೇತೆಕ್ಲ ಕಲ್ಯಾಣ ಮಲ್ಪುಲೆ. ಬಾಬನ ಜೊತೆ ಸತ್ಯ ಹೃದಯನು ದೀನೆ ಆಂಡ ಬಾಬನ ಹೃದಯನಿಯರುವರು. ಪ್ರಶ್ನೆ: ದೇಹಿ ಅಭಿಮಾನಿ ಅಪನ ಪಂಡ ಆತ್ಮದ ಅಭ್ಯಾಸ ತನ್ನ ಅಭಿಮಾನಿ ಅಪನ ಪರಿಶ್ರಮನು ಏರು ಮಲ್ಪೆರೆ ಸಾಧ್ಯ? ದೇಹಿ ಅಭಿಮಾನಿನ ಲಕ್ಷಣನು ತೆರಿಪಲೆ. ಉತ್ತರ: ಏರೆಗೆ ವಿದ್ಯೆದೊಟ್ಟಿಗೆ ಬೊಕ್ಕ ಬಾಬನೊಟ್ಟಿಗೆ ಅಪಾರವೈನ ಪ್ರೀತಿಯುಂಡು ಆಕುಲು ದೇಹಿ ಅಭಿಮಾನಿ ಅಪನ ಪರಿಶ್ರಮ ಮಲ್ಪೆರೆ ಸಾಧ್ಯ. ಆಕುಲು ಶೀತಲಾದುಪ್ಪೇರು, ಏರ್ನೊಟ್ಟಿಗೆಲ ಹೆಚ್ಚ ಪಾತೆರುಜೇರು. ಆಕಲೆಗ್ ಬಾಬನ ಜೊತೆ ಪ್ರೀತಿ ಇಪ್ಪುಂಡು, ನಡತೆ ಮಸ್ತ್ ಘನತೆರ್ದು ಜಿಂಜಿದುಪ್ಪುಂಡು. ಎಂಕ್ಲೆಗ್ ಭಗವಂತೆ ಓದವೊಂದುಲ್ಲೆರ್ ಪನ್ಪುನ ನಶೆ ಉಪ್ಪುಂಡು. ಎಂಕುಲಾರ್ನ ಜೋಕುಲಾದುಲ್ಲ ಆರು ಸದಾ ಪಂಡ ಅಕುಲು ಸದಾ ಸುಖದಾಯಿಯಾದುಪ್ಪೇರು. ಪ್ರತಿಯೊಂಜಿ ಹೆಜ್ಜೆನ್ಲ ಶ್ರೀಮತದ ಲೆಕ್ಕನೆ ದೀಪೆರು. ಓಂ ಶಾಂತಿ. ಜೋಕುಲು ಸೇವೆದ ಸಮಾಚಾರನ್ಲ ಸಹ ಕೇನೋಡು. ಐದು ಬೊಕ್ಕ ಮುಖ್ಯ ಮುಖ್ಯವೈನ ವಾ ಮಹಾರಥಿ ಸೇವಾಧಾರಿಲುಲ್ಲೆರೋ ಅಕ್ಲೆರ್ದ್ ಸಲಹೆನು ಪಡೆಯೊಡಾಪುಂಡು. ಬಾಬಾಗ್ ತೆರಿದುಂಡು ಸೇವಾಧಾರಿ ಜೋಕುಲೆಗ್ ವಿಚಾರಸಾಗರ ಮಂಥನ ನಡಪುಂಡು. ಮೇಳ ಅತ್ತುಂಡ ಪ್ರದರ್ಶನದ ಉದ್ಘಾಟನೆನ್ ಏರೆರ್ದ್ ಮಲ್ಪವುನಿ, ವಾ ವಾ ಜ್ಞಾನಯುಕ್ತ ಪಾತೆರೊರ್ದು ತೆರಿಪಾವೊಡು ಪನ್ಪುನವು ವಿಚಾರಸಾಗರ ಮಂಥನ ನಡಪುಂಡು. ಶಂಕರಾಚಾರ್ಯ ಇಂಚಿನಕುಲು ಒಂಜಿ ವೇಳೆ ನಿಕಲ್ನ ಪಾತೆರೊನು ತೆರಿನೇ ಆಂಡ ನಿಕಲ್ನ ಜ್ಞಾನ ಮಸ್ತ್ ಶ್ರೇಷ್ಠವಾಯಿನವು ಪಂದ್ ಪನ್ಪೆರ್. ಮೊಕಲೆಗ್ ಓದವನಂಚಿನಕುಲು ಏರ್ ಬುದ್ಧಿವಂತೆರುಪ್ಪು ಪಂದ್ ತೆರಿಯೊನುವೆರ್. ಭಗವಂತೆನೇ ಓದವೆರ್ ಪನ್ಪಿನೆನ್ ಅಕುಲು ಒತ್ತೊನುಜೆರ್. ಆಯನೆರ್ದವರ ಪ್ರದರ್ಶಿನಿ ಇಂಚಿನೈತ ಉದ್ಘಾಟನೆ ಮಲ್ಪೆರೆ ಏರ್ ಬರ್ಪೆರೋ ಅಕಲೆಗ್ ಎಂಚೆಂಚಿನ ತೆರಿಪದು ಕೊರೊಡು ಪನ್ಪುನ ಸಮಾಚಾರನ್ ಮಾತೆರೆಗ್ಲ ತೆರಿಪಾವೊಡು. ಅತ್ತಂಡ ಟೇಪ್ ರೆಕಾರ್ಡ್ ಎಲ್ಯಾದ್ ರೆಕಾರ್ಡ್ ಮಲ್ಪವೊಡಾಪುಂಡು. ಇಂಚ ಗಂಗೆ ದಾದಿ ಆರ್ ಶಂಕರಾಚಾರ್ಯಗ್ ತೆರಿಪಾದ್ ಕೊರಿಯೆರ್. ಇಂಚಿನ ಸೇವಾಧಾರಿ ಜೋಕುಲು ಬಾಬನ ಹೃದಯನಿಯರುವೆರ್. ಇಂದು ಸ್ಥೂಲ ಸೇವೆಯಾದುಂಡು. ಆಂಡ ಏರ್ ಮಸ್ತ್ ಜನತ ಕಲ್ಯಾಣ ಮಲ್ಪುವೆರ್. ಬಾಬನ ಗಮನ ಅಕಲ್ನ ಆತ್ಮೀಯ ಸೇವೆದ ಕಡೆ ಪೋಪುಂಡು. ಭಲೆ ಪ್ರತಿಯೊಂಜಿ ಪಾತೆರದ ಕಲ್ಯಾಣ ಉಂಡು. ಒಂಜಿ ವೇಳೆ ಯೋಗಯುಕ್ತ ಆದ್ ಮಲ್ತಿನೇ ಆಂಡ ಬ್ರಹ್ಮ ಭೋಜನ ಮಲ್ಪುನೆಟ್ಲ ಕಲ್ಯಾಣ ಉಂಡು. ಇಂಚಿನ ಯೋಗಯುಕ್ತ ಭೋಜನ ಮಲ್ಪುನಕ್ಲು ಇಪ್ಪೊಡು. ಭಂಡಾರಡು ಮಸ್ತ್ ಶಾಂತಿ ಉಪ್ಪುಂಡು. ನೆನಪುದ ಯಾತ್ರೆಡ್ ಉಪ್ಪೊಡು. ಏರೇ ಬರ್ಪೆರ್ ಪಂದಿತ್ತಂಡ ಅಕ್ಲೆಗ್ ತೆರಿಪದು ಕೊರ್ಲೆ. ಸೇವಾಧಾರಿ ಜೋಕುಲು ಏರು ಬೇತೆ ಅಕ್ಲೆಗ್ ತೆರಿಪದು ಕೊರ್ರೆ ಸಾಧ್ಯ ಉಂಡು ಅಂಚಿನಕ್ಲೆನ ಸೇವೆಡ್ ಲೆತೊನುವೆರು. ಸೇವೆನು ಮಲ್ಪುನಂಚಿನಕುಲೆ ಬಾಬನ ಹೃದಯನಿಯರೆ ಸಾಧ್ಯ ಉಂಡು. ಬಾಬನ ಗಮನ ಮಾತ ಸೇವಾಧಾರಿ ಜೋಕುಲ್ನ ಕಡೆನೇ ಉಪ್ಪುಂಡು. ಕೆಲವರಾಂಡಲ ಎದುರುಡು ಮುರುಳಿನ ಕೇನೊಂದಿತ್ತಂಡಲ ಸಹ ಇಂಚಿನೆಲ್ಲ ತೆರಿಯೊನುಜೆರು. ಧಾರಣೆ ಆಪುಜಿ. ದೇಪಂಡ ಅರ್ಧಕಲ್ಪದ ದೇಹಾಭಿಮಾನದ ಕಾಯಿಲೆ ಮಸ್ತ್ ಕಠಿಣವಾದುಂಡು. ಐನ ಸಮಾಪ್ತಿ ಮಲ್ಪೆರೆ ಮಸ್ತ್ ಕೆಲವೆರೆ ಎಡ್ಡೆ ಪುರುಷಾರ್ಥ ಮಲ್ಪೆರು. ಮಸ್ತ್ ಜನ ಆತ್ಮಾಭಿಮಾನಿ ಅಪನ ಪರಿಶ್ರಮನೆ ಮಲ್ಪುಜೆರು. ಜೋಕುಲೆ ಆತ್ಮಾಭಿಮಾನಿ ಅಪನವು ಮಸ್ತ್ ಪರಿಶ್ರಮ ಉಂಡು ಪಂದ್ ಬಾಬಾ ತೀರಿಪೋಯೆರು. ಭಲೆ ಕೆಲವೆರು ದಿನಚರಣೆಲ ಸಹ ಕರಪದ್ದು ಕೊರ್ಪೆರು. ಆಂಡ ಪೂರ್ಣವಾದ ಪೂಜೆ ಆಂಡಲ ಸಹ ಒಂತೆ ಗಮನ ಉಪ್ಪುಂಡು. ಆತ್ಮಾಭಿಮಾನಿ ಅಪನ ಗಮನ ಮಸ್ತ್ ಜನತ ಕಡಿಮೆ ಉಪ್ಪುಂಡು. ಆತ್ಮಾಭಿಮಾನಿಲು ಮಸ್ತ್ ಶೀತಲಾದುಪ್ಪೆರು. ಅಕುಲು ಹೆಚ್ಚ ಪಾತೆರುಜೆರು. ಅಕ್ಲೆಗ್ ಬಾಬನ ಮಿತ್ತ್ ಏತ್ ಪ್ರೀತಿ ಉಪ್ಪುಂಡು ಪಂದಿತ್ತಂಡ ಕೇನೋಡ್ಚಿ. ಆತ್ಮಗು ಏತ್ ಖುಷಿ ಆಪುಂಡು ಪಂದಿತ್ತಂಡ ಒವ್ವೆ ಮನುಷ್ಯಗ್ ಏಪಲ ಆತ್ ಖುಷಿ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಈ ಲಕ್ಷ್ಮೀನಾರಾಯಣರಿಗೆ ಜ್ಞಾನನೇ ಇಜ್ಜಿ. ಏರೆಗ್ ಭಗವಂತೆ ಓದವಿರೋ ಆ ಜ್ಞಾನ ನಿಗುಲು ಜೋಕ್ಲೆಡನೆ ಉಂಡು. ಭಗವಂತೆ ಎಂಕ್ಲೆಗ್ ಓದವೊಂದುಲ್ಲೆರ್ ಪನ್ಪುನ ನಶೆಲ ಸಹ ನಿಕ್ಲೆಡ ಒರಿ ರಡ್ಡ್ ಜನಕ್ ಉಪ್ಪುಂಡು. ಈ ನಶೆ ಉಪ್ಪುಂಡು ಪಂದಿತ್ತಂಡ ಬಾಬಾ ನಾ ನೆನಪು ಉಪ್ಪುಂಡು. ಅಂಚಿನಕ್ಲೆನ ಆತ್ಮಾಭಿಮಾನಿಲು ಪಂದ್ ಲೆಪ್ಪೊಡಾಪುಂಡು. ಆಂಡ ಈ ನಶೆ ಉಪ್ಪುನನೇ ಇಜ್ಜಿ. ನೆನಪುಡು ಉಪ್ಪುನಕ್ಲ ನಾಡತೆ ಮಸ್ತ್ ಎಡ್ಡೆ ಘನತೆರ್ದು ಉಪ್ಪುಂಡು. ಎಂಕುಲು ಭಗವಂತನ ಜೋಕುಲಾದುಲ್ಲ ಪನ್ಪುನ ನಶೆ ಉಪ್ಪುಂಡು. ಆಯ್ನೆರ್ದವರ ಅತೀಂದ್ರಿಯ ಸುಖನು ಗೋಪ ಗೋಪಿಯರಡ ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಏರ್ ಆತ್ಮಾಭಿಮಾನಿಯಾದ ಬಾಬನ ನೆನಪು ಮಲ್ಪೆರು. ನೆನಪು ಮಲ್ತಿಜ್ಜಿ ಪಂದಿತ್ತಂಡ ಬಾಬನ ಹೃದಯ ನೀರೇರೆ ಸಾಧ್ಯ ಇಜ್ಜಿ. ಶಿವಬಾಬನ ಹೃದಯನು ಏರ್ಜಿ ಪಂದಿತ್ತಂಡ ದಾದನ ಹೃದಯನು ಸಹ ಏರ್ರೆ ಸಾಧ್ಯ ಇಜ್ಜಿ. ಆರ್ನ ಹೃದಯಡು ಇತ್ತಿನೇ ಆಂಡ ಅವಶ್ಯವಾದ ಪಂಡ ಬ್ರಹ್ಮನ ಹೃದಯಡ್ಲ ಸಹ ಉಪ್ಪೆರು. ಬಾಬಾ ಪ್ರತಿಯೊರಿಯನ್ಲ ತೆರಿಯೊಂದೇರು. ಎಂಕುಲು ಎಂಚಿನ ಸೇವೆನು ಮಲ್ಪ ಪಂದ್ ಜೋಕುಲು ಸ್ವಯಂ ತೆರಿಯೊಂದೇರು. ಸೇವೆ ಮಲ್ಪನಂಚಿನ ಉತ್ಸಾಹ ಜೋಕುಲೆಡ ಮಸ್ತ್ ಉಪ್ಪುಂಡು. ಕೆಲವರಿಗೆ ಸೇವಾ ಕೇಂದ್ರನು ದೆಪ್ಪುಡು ಪನ್ಪುನ ಉತ್ಸಾಹ ಉಪ್ಪುಂಡು. ಕೆಲವರಿಗೆ ಚಿತ್ರಣ ಮಲ್ಪವೊಡು ಪನ್ಪುನ ಉತ್ಸಾಹ ಉಪ್ಪುಂಡು. ಎಂಕುಲೆಗ್ ಜ್ಞಾನ ಜ್ಞಾನಿ ಆತ್ಮ ಆಯ್ನ ಜೋಕುಲೆ ಪ್ರಿಯ ಪ್ರಿಯಾದುಲ್ಲೆರು ಪಂದ್ ಬಾಬಾ ಪನ್ಪೆರು. ಏರು ಬಾಬನ ನೆನಪುಡು ಉಪ್ಪೆರು ಅಕುಲು ಸೇವೆನು ಮಲ್ಪೆರೆ ತವಕ ಪಡೊಂದು ಪಂಡ ಮಲ್ಪೊಡು ಪನ್ಪುನ ಉತ್ಸಾಹ ಉಡುಪೆರು. ಕೆಲವರ ಆಂಡಲ ಪೂರ್ಣವಾದ ಎಂಚಿನಲ ಸೇವೆನೇ ಮಲ್ಪುಜೆರು. ಬಾಬಾ ಪನ್ಪುನೆಲ್ಲ ಸಹ ಒತ್ತೊನುಜೆರು. ಒಲ್ಪ ಏರ್ನ ಸೇವೆನು ಮಲ್ಪೊಡು ಪನ್ಪುನೆನ್ ಬಾಬಾ ತೆರಿಪದೆರು. ಆಂಡ ದೇಹಾಭಿಮಾನದ ಕಾರಣ ತನ್ನ ಮತದಲಕ ನಡತಿನೇ ಆಂಡ ಆಕುಲು ಹೃದಯನಿಯರ ಸಾಧ್ಯಜ್ಜಿ. ಅಜ್ಞಾನ ಕಾಲೋಡ್ಲ ಸಹ ಏರ್ನ ಮಗೆ ಅಂಡಲ ಹಾಲು ನಡತಿ ಉಪ್ಪುನಕ್ಲ ಅಂಡಲ ಬಾಬನ ಹೃದಯನಿಯರುಜಿರು. ಆಕ್ಲೆನ ಕುಪುತ್ರೆ ಪಂದು ಲೆಪ್ಪೆರು. ಸಂಘ ದೋಷುಡು ಹಾಳಾದು ಪೋಪೆರು. ಮುಲ್ಪಲ ಸಹ ಏರು ಸೇವೆ ಮಲ್ಪೆರು ಅಕುಲೆ ಬಾಬಾಗ ಪ್ರಿಯಾದುಪ್ಪೆರು. ಏರು ಸೇವೆನು ಮಲ್ಪುಜೆರು ಅಕುಲು ಬಾಬಾ ಪ್ರೀತಿ ಮಲ್ಪೆರುದಾನೆ. ಅದೃಷ್ಟದ ಅನುಸರಣೆ ಓದುವೆರು. ಕೂಡ ಪ್ರೀತಿ ಏರ್ನ ಮಿತ್ತುಪ್ಪುಂಡು. ಎಡ್ಡ ಜೋಕ್ಲೆನು ಮಸ್ತ್ ಪ್ರೀತಿರ್ದು ಲೆಪ್ಪೆರು. ನಿಕ್ಲು ಮಸ್ತ್ ಸುಖದಾಯಿಯಾದುಲ್ಲರು, ನಿಕ್ಲು ಪಿತಾ ಸ್ನೇಹಿಯಾದುಲ್ಲರು ಬಂದು ಪನ್ಪೆರು. ಏರು ಬಾಬನ ನೆನಪೆ ಮಲ್ಪುಜೆರೋ ಅಕ್ಲೆಗ್ ಪಿತಾ ಸ್ನೇಹಿಲು ಬಂದು ಪನ್ಪೆರುದಾನೆ. ದಾದನ ಸ್ನೇಹಿ ಆಯಿರಬಲ್ಲಿ. ಬಾಬಾಗ ಸ್ನೇಹಿಯಾವಡು ಏರು ಬಾಬನ ಸ್ನೇಹಿಯಾದುಪ್ಪೆರು. ಆಕಲ್ನ ಪಾತ್ರ ನಡತೆ ಮಸ್ತ್ ಪೊರ್ಲಾದುಪ್ಪುಂಡು. ಭಲೆ ಸಮಯ ಉಪ್ಪು ಆಂಡ ಶರೀರದ ಮಿತ್ತು ಹೂವೆ ಭರವಸೆ ಉಂಡುದಾನೆ ಪಂದು ಬುದ್ಧಿ ಪನ್ಪುಂಡು. ಕುಲ್ದು ಕುಲ್ದಿತ್ತಿಲೆಕ್ಕನೆ ಅಪಘಾತ ಆದುಪ್ಪುಂಡು. ಕೆಲವರಿಗೆ ಹೃದಯಘಾತ ಆಪುಂಡು, ಕೆಲವರಿಗೆ ರೋಗ ಬರ್ಪುಂಡು, ಸಾವಂತು ಇತ್ತಿತ್ತಿಲೆಕ್ಕನೆ ಬರ್ಪುಂಡತ್ತೆ. ಆಯ್ನರ್ದವರ ಶ್ವಾಸದ ಮಿತ್ತು ಭರವಸೆ ಇಜ್ಜಿ. ಪ್ರಾಕೃತಿಕ ವಿಕೋಪಲದ ಸಹ ಇತ್ತೆ ಅಭ್ಯಾಸ ನಡತೊಂದುಂಡು. ಆ ಕಾಲಡು ಬರ್ಸಾಪುನೆರ್ದವರಲ್ಲ ಸಹ ಹಾನಿ ಆಪುಂಡು. ಪಂಡ ವಾ ಟೈಮುಡು ಬರ್ಸಾಪುಂಡು ಆ ಟೈಮುಡು ಬರ್ಸಾಪುಜಿ, ಅಪಗಲ ಹಾನಿ ಆಪುಂಡು. ಈ ಪ್ರಪಂಚನೇ ದುಃಖನು ಕೊರ್ಪುನಂಚಿನ ಆದುಂಡು. ಬಾಬಲ ಸಹ ಈ ಪ್ರಪಂಚಡು ಏಪ ಮಹಾನ್ ದುಃಖ ಆದುಪ್ಪುಂಡು. ನೆತ್ತೆರ್ದ ಸುದೆಕ್ಲು ಹರಿಯುಂಡು. ಆ ಸಮಯಡು ಬರ್ಪೆರು. ಆಯ್ನೆರ್ದವರ ನಿಕ್ಲು ಪುರುಷಾರ್ಥನು ಮಲ್ತದ 21 ಜನ್ಮದ ಕಲ್ಯಾಣವನ್ನು ಮಲ್ಪೊಡು ಪನಪುನ ಪ್ರಯತ್ನ ಮಲ್ಪೊಡು. ಮಸ್ತ್ ಜನಕ್ಕೂ ತಮ್ಮ ಕಲ್ಯಾಣವನ್ನು ಮಲ್ತೊನಂಚಿನ ಚಿಂತನೆಗ ತೋಜಿದು ಬರ್ಪುಜಿ. ಬಾಬಾ ಮಲ್ಪ ಕುಲ್ದು ಮುರುಳಿನ ಪಣಂದುಪ್ಪೆರು. ಇತ್ತಂಡಲ ಸಹ ಬುದ್ಧಿ ಸೇವಾಧಾರಿ ಜೋಕ್ಲನ ಕಡೆ ಇಪ್ಪುಂಡು. ಇತ್ತೆ ಶಂಕರಾಚಾರ್ಯನ ಪ್ರದರ್ಶನ ಲೆಪ್ಪೊಡಾಪುಂಡು. ಇಜ್ಜಿ ಬಂದಿತ್ತಂಡ ಆ ಜನಕುಲೆ ಒಲ್ಪಲ ಪೋಪುಜೆರು. ಮಸ್ತ್ ಅಭಿಮಾನ ಉಪ್ಪುಂಡು. ಐನರ್ದವರ ಆಕಲೆಗ್ ಮಾನ್ಯತೆನ್ಲ ಸಹ ಕೊರೊಡಾಪುಂಡು. ಸಿಂಹಾಸನದ ಮಿತ್ತು ಕುಲ್ಲವಡಾಪುಂಡು. ಜೊತೆಟು ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಆಕಲೆಗ್ ಮಸ್ತ್ ಗೌರವನು ಕೊರೊಡು. ನಿರ್ಮಾಣ ಆಯ್ನೆ ಆಂಡ ಆಕಲು ಬೊಳ್ಳಿದ ಸಿಂಹಾಸನನು ಬುರ್ದು ಬುಡ್ಪೆರು. ಬಾಬನ ತುಲೆ ಏತು ಸಾಧಾರಣವಾದ ಉಪ್ಪೆರು. ಮೆರನು ಏರ್ಲ ತೆರಿಯೊಂದಿಜೆರು. ನಿಕುಲು ಜೋಕ್ಲೆಟ್ಲ ಸಹ ಕೆಲವರೆ ತೆರಿಯೊಂದಿರು. ಬಾಬಾ ಏತೊಂಜಿ ನಿರಹಂಕಾರಿ ಆದುಲ್ಲೆರು. ಇಂದು ಬಾಬಾ ಬೊಕ್ಕ ಜೋಕುಲ್ನ ಸಂಬಂಧತ್ತೆ. ಎಂಚ ಲೌಕಿಕ ಬಾಬಾ ಜೋಕುಲೊಟ್ಟಿಗೆ ಉಪ್ಪೆರು, ತಿನ್ನೊಂದು ಪರೊಂದುಪ್ಪೆರು. ಬೇರು ಬೇಹದ್ದದ ಅಪ್ಪ ಆದುಲ್ಲೆರು. ಸನ್ಯಾಸಿ ಇಂಚಿನಕ್ಲೆಗ್ ಬಾಬನ ಪ್ರೀತಿ ದಿಕ್ಕುಜಿ. ನಿಕುಲು ಜೋಕುಲು ಕಲ್ಪ ಕಲ್ಪಲ ಎಂಕ್ಲೆಗ್ ಬೇಹದ್ದದ ಬಾಬಾರ್ದು ಪ್ರೀತಿ ದಿಕ್ಕುನು ಪನ್ಪುನೆನ್ ತೆರಿದರು. ಬಾಬಾ ಪೊರ್ಲಾಯಿನ ಪೂವಾದ ಮಲ್ಪೆರೆ ಮಸ್ತ್ ಪರಿಶ್ರಮ ಮಲ್ಪೆರು. ಆಂಡ ಡ್ರಾಮಾನುಸಾರ ಮಾತೆರ್ಲ ಪೊರ್ಲಾದ ಉಪ್ಪುಜೆರು. ಈ ದಿನ ಮಸ್ತ್ ಎಡ್ಡೆಡ್ಡಕುಲ್ಲ ಎಲ್ಲೆದ ದಿನ ವಿಕಾರಿಯಾದ ಬಿಡ್ಪೆರು. ಅದೃಷ್ಟ ಡಿಜ್ಜಿ ಪಂದಿತ್ತನ ಇಂಚಿನ ತಾನೇ ಮಲ್ಪೆರೆ ಸಾಧ್ಯ ಪಂದು ಬಾಬಾ ಪನ್ಪೆರು. ಮಸ್ತ್ ಜಂತ ಕೊಳಕು ನಡವಳಿಕೆ ಆದುಪ್ಪುಂಡು. ಆಜ್ಞೆನ ಉಲ್ಲಂಘನೆ ಮಲ್ಪೆರು. ಈಶ್ವರನ ಮತಲೆಕ ನಡತಿಜಿ ಪಂದಿತ್ತನ ಅಕ್ಲನ ಗತಿದಾದ ಆದುಪ್ಪುಂಡು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಬಾಬಾ ಆದುಲ್ಲೆರು. ತೇರ್ಲ ಇಜ್ಜಿ. ದೇವತಾ ಚಿತ್ರೋಡು ತುಯ್ನೆ ಆಂಡ ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠ ಆದುಲ್ಲೆರು. ಇದೆಲ್ಲ ಸಹ ಏರ್ಲ ತೆರಿಯೊಂದಿಜೆರು. ಆಂಡ ಮನುಷ್ಯರು ಮೇರನು ಮಕ್ಕಳನ್ನ ಇಂಚಿನ ಶ್ರೇಷ್ಠ ಆದ ಏರು ಮಲ್ತೆರು ಪನ್ಪುನೆನ್ ತೆರಿಯೊಂದಿಜೆರು. ಬಾಬಾ ನಿಕುಲು ಜೋಕ್ಲೆಗ್ ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ಎಡ್ಡೆ ತೆರಿಪವೆರು. ನಿಕುಲೆಗ್ ತಮ್ಮ ಶಾಂತಿಧಾಮ ಸುಖಧಾಮದ ನೆನಪು ಬರ್ಪುಂಡು. ಸರ್ವಿಸ್ ಮಲ್ಪುನಂಚಿನ ಅಕಲ್ನ ಪುದರ್ ಸ್ಮೃತಿಟು ಬರ್ಪುಂಡು. ಏರು ಆಜ್ಞಾಕಾರಿ ಜೋಕ್ಲುಪ್ಪೆರೋ ಅಕಲ್ನ ಕಡೆನೆ ಬಾಬನ ಮನಸ್ಸು ಪೋಂದುಪ್ಪುಂಡು. ಬೇಹದ್ದದ ಬಾಬಾ ಒಂಜೇ ಸಾರಿ ಬರ್ಪೆರು. ಆ ಲೌಕಿಕ ಬಾಬಾ ಅಂಡಲ ಜನ್ಮ ಜನ್ಮಾಂತರ ತಿಕ್ಕುವೆರು. ಸತ್ಯಯುಗೊಟ್ಲ ಸಹ ತಿಕ್ಕುವೆರು. ಆಂಡ ಈ ಬಾಬಾ ಅಲ್ಪ ತಿಕ್ಕುಜೆರು. ಇತ್ಯದ ವಿದ್ಯೆರ್ದ ನಿಕ್ಲು ಪದವಿನ ಪಡೆಪರು. ಬಾಬಾರ್ದು ಎಂಕ್ಲು ಪೊಸ ಪ್ರಪಂಚಗಾದ ಓದೊಂದುಲ್ಲ ಪನ್ಪನೆ ಜೋಕುಲು ತೆರಿಯೊಂದೆರು. ಇಂದು ಬುದ್ಧಿಡು ನೆನಪುಪ್ಪುಂಡು. ಇಂದು ಮಸ್ತ್ ಸಹಜವಾದ ವಾಯಿನಾದುಂಡು. ತೆರಿಲೆ ಬಾಬಾ ಗೊಬ್ಬೊಂದುಪ್ಪುನಗ ಇತ್ತಿತ್ತಲೆಕ್ಕನೆ ಅಂಚೆನೆ ಏರಾಂಡಲ ಬತ್ತೆರಡ ಬಾಬಾ ತಕ್ಷಣ ಅಲ್ಪನೆ ಅಕ್ಲೆಗ್ ಜ್ಞಾನವನ್ನು ಕೊರೆ ಶುರು ಮಲ್ಪೆರು. ಬೇಹದ್ದದ ಬಾಬನ ತೆರಿಯೊಂದರ. ಬಾಬಾ ಪರತ್ ಪ್ರಪಂಚನು ಪೊಸತಾದ ಮಲ್ಪೆರ ಬೈದಿರು. ರಾಜಯೋಗನು ಕಲ್ಪವಿರು. ಭಾರತವಾಸಿಲೆಗ್ ಕಲ್ಪವಡಾಪುಂಡು. ಭಾರತನೇ ಸ್ವರ್ಗವಾದಿ ಇತ್ತಂಡು. ಒಲ್ಪ ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತಂಡು. ಇತ್ತಾಂಡಲ ನರಕ ಒಂದು ನರಕೊರ್ದು ಕೂಡ ಸ್ವರ್ಗವಾದ ಬಾಬನೆ ಮಲ್ಪವೆರು. ಇಂಚಿನ ಮುಖ್ಯವಾಯಿನ ಪಾತ್ರವನ್ನು ನೆನಪು ಮಲ್ತೊಂದು ಏರಾಂಡಲ ಬತ್ತೆರಡ ಕುಲ್ದು ಅಕ್ಲೆಗ್ ತೆರಿಪದು ಕೊರ್ಲೆ. ಅಪಗ ಏತೊಂಜಿ ಸಂತೋಷ ಆತ್ಪುಂಡು. ಬಾಬಾ ಬೈದೇರು ಪಂದು ಪನ್ಲೆ. ಇಂದು ಮಸ್ ಅವುಯೇ ಮಹಾಭಾರತ ಲಡೈಯಾದುಂಡು. ಓವಿಯೇ ಗೀತೆರು ಬರೆತಂಡು. ಗೀತೆದ ಭಗವಂತೆ ಬೈದೇರು ಗೀತೆನು ಪನೊಂದುಲ್ಲೆರು. ದಯಗಾದ್ ಮನುಷ್ಯರನೆ ದೇವತೆಯಾದ ಮಲ್ಪೆರೆ ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ ಪಂದು ಬಾಬಾ ಪನ್ಪೆರು. ಇಂದು ದುಃಖಧಾಮವಾದುಂಡು. ಈತ ಬುದ್ಧಿಡು ಇತ್ತುಂಡಲ ಯಾವು ಖುಷಿಯಾದುಪ್ಪೆರು. ಯಾನ ಆತ್ಮ ಬಾಬನ ಜೊತೆ ಶಾಂತಿಧಾಮಗು ಪೋಪುನ ಆದುಲ್ಲೆ. ಐದು ಬೊಕ್ಕ ಅಲ್ಪೊರ್ದು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೆ. ಸುರುಕು ಸುಖಧಾಮುಡು ಬರ್ಪೆ. ಎಂಚ ಕಾಲೇಜಿಡು ಓದುವರೆ ಪಂದಿತ್ತನ ಎಂಕುಲು ಇಂದೇನು ಓದೊಂದುಲ್ಲ ಇಂದೆರ್ದು ಇಂಚಿನಕುಲು ಆದುಪ್ಪುವ ಪನ್ಪುನವು ತೆರಿದುಪ್ಪುಂಡು. ಬ್ಯಾರಿಸ್ಟರ್ ಅಪ ಅತ್ತಂಡ ಪಿ ಸಿ ಪೊಲೀಸ್ ಸೂಪರಿಂಟೆಂಡೆಂಟ್ ಅಪ ಈ ತೊಂಜಿ ಕಾಸುನು ಸಂಪಾದನೆ ಮಲ್ಪ ಪನ್ಪುನ ಅಪಾರ ಖುಷಿ ಇಪ್ಪುಂಡು. ನಿಕುಲು ಜೋಕುಲೆಗ್ ಸಹ ಈ ಖುಷಿ ಇಪ್ಪುಂಡು. ಎಂಕುಲು ಬೇಹದ್ದುದ ಬಾಬರ್ದು ಈ ಆಸ್ತಿನ ಪಡೆಯುವುದಿಲ್ಲ ಐರ್ದ ಬೊಕ್ಕ ಸ್ವರ್ಗೋಡು ಎಂಕುಲ್ನ ಮಹಲ್ನು ಪಡೆಪ. ಇಡೀ ದಿನ ಬುದ್ಧಿ ದಿಂದುವೆ ಚಿಂತನೆ ಇತ್ತಿನೇ ಆಂಡ ಖುಷಿ ಆಪುಂಡು. ತನ್ನ ಬೊಕ್ಕ ಬೇತೆಕ್ಲನಲ ಸಹ ಕಲ್ಯಾಣವನ್ನು ಮಲ್ಪೊಡು. ವಾ ಜೋಕುಲ್ನ ಕೈತಲ್ ಜ್ಞಾನ ಉಂಡು ಐನು ದಾನ ಮಲ್ಪುನವು ಅಕಲ್ನ ಕರ್ತವ್ಯವಾದುಂಡು. ಒಂಜಿ ವೇಳೆ ಧನ ಉಂಡು ದಾನ ಮಲ್ತಿಜಿ ಪಂದಿತ್ತಂಡ ಅಕ್ಲೆನ ಜಿಪುಣೆರ್ ಪಂಡು ಪನೊಡಾಪುಂಡು. ಅಕಲ್ನ ಕೈತಲ್ ಕಾಸು ಇತ್ತಂಡಲ ಸಹ ಇಜ್ಜಂದಿಲೆಕ ಧನ ಉಪ್ಪುಂಡು ಪಂದಿತ್ತಂಡ ಅವಶ್ಯವಾದ ದಾನ ಮಲ್ಪುಲೆ. ಎಡ್ಡೆಡ್ಡೆ ಮಹಾರಥಿ ಜೋಕುಲು ಉಲ್ಲೆ ಏರಾದುಲ್ಲೇರು. ಅಕುಲು ಸದಾಕಾಲ ಬಾಬನ ಹೃದಯನ ಏರುವೆರು. ಮೊಕುಲು ಹಾಲಾದ ಬುಡ್ಪೇರು ಪನ್ಪುನು ಕೆಲವರೆಗ್ ವಿಚಾರ ಉಪ್ಪುಂಡು. ಸಂದರ್ಭಲ್ಲ ಅವೇ ರೀತಿ ಉಪ್ಪುಂಡು. ದೇಹದ ಅಹಂಕಾರ ಮಸ್ತ್ ಏರುದುಪ್ಪುಂಡು. ಒವ್ವೇ ಸಮಯಡ್ಲ ಬಾಬನ ಕೈನು ಬುರ್ದು ಪೋದು ಇಲ್ಲಲು ಕುಲ್ವೇರು. ಭಲೆ ಮುರುಳಿನ ಮಸ್ತ್ ಎಡ್ಡೆ ಪನ್ಪೇರು ಆಂಡ ದೇಹಾಭಿಮಾನ ಮಸ್ತ್ ಉಪ್ಪುಂಡು. ಒಂತೆ ದಾಂಡಲ ಬಾಬಾ ಎಚ್ಚರಿಕೆ ಕೊರ್ಪೇರು ಪಂದಿತ್ತನ ತಕ್ಷಣ ಬುರ್ದು ಪೋಪೇರು. ಪ್ರೀತಿನ ಮಲ್ಪುಲೆ ಅತ್ತಂಡ ತಿರಸ್ಕಾರ ಮಲ್ಪುಲೆ ಪನ್ಪುನ ಗಾಯನ ಉಂಡತ್ತೆ. ಮುಲ್ಪ ಬಾಬಾ ಸರಿಯಾಯಿನ ಪಾತೆರನ್ನು ಪಂಡುನಲ್ಲ ಸಹ ಕೋಪ ಬರ್ಪುಂಡು. ಇಂಚಿಂಚಿನ ಜೋಕುಲ ಸಹ ಉಲ್ಲೇರು. ಕೆಲವರು ಆಂತರಿಯೊರ್ದು ಮಸ್ತ್ ಧನ್ಯವಾದವನ್ನು ತೆರಿಪವೆರು. ಕೆಲವರು ಆಂತರಿಕವಾದ ಕಿಚ್ಚಿಡ್ದು ಸೈಪೇರು. ಮಾಯ ದೇಹಾಭಿಮಾನ ಮಸ್ತ್ ಉಂಡು. ಕೆಲವರು ಇಂಚಿನ ಜೋಕುಲುಲ್ಲೇರು ಮುರುಳಿನ ಕೇನುನೇನೆ ಇಜ್ಜಿ. ನಲ್ಲ ಕೆಲವರಿಗೆ ಮುರುಳಿ ಇಜ್ಜಿ ಅಂದೆಪ್ಪರೆ ಸಾಧ್ಯ ಇಜ್ಜಿ. ಮುರುಳಿನ ಓದಿಜಿ ಪಂದಿತ್ತಂಡ ಅಕ್ಲನವೇ ಆಯ್ನ ಆಟ ಉಪ್ಪುಂಡು. ಎಂಕ್ಲಡೆನೆ ಮಸ್ತ್ ಜ್ಞಾನ ಉಂಡು ಪನ್ಪುನ ಪಂದು ಪನ್ಪೇರು ಆಂಡ ಎಂಚಿನಲ ಇಜ್ಜಿ. ಆಯ್ನರ್ದವರ ಒಲ್ಪ ಶಂಕರಾಚಾರ್ಯ ಇಂಚಿನಕುಲು ಪ್ರದರ್ಶನಡು ಬರ್ಪೇರು ಪಂದಿತ್ತಂಡ ಸೇವೆ ಎಡ್ಡೆ ಆಪುಂಡು ಆವೊಂದು ಪೋಪುಂಡು. ಆಂಡ ಸಮಾಚಾರ ಮಾತೆರೆಗಳ ಕಡಪುರ್ದು ಕೊರಡು. ಎಂಚ ಸರ್ವಿಸ್ ಆಂಡು ಪಂದು ಮಾತೆರೆಗಳ ತೆರಿದು ಬರಡು ಅಪಗ ಅಕುಲ್ಲ ಸಹ ಕಲ್ತೊನುವೆರು. ಈ ರೀತಿ ಸೇವೆನು ಮಲ್ಪನ ವಿಚಾರಗಳು ಏರಡ ಬರ್ಪುಂಡು. ಅಕಲೆಗ್ ಬಾಬಾ ಸರ್ವಿಸೇಬಲ್ ಜೋಕುಲು ಪಂದು ಪನ್ಪೇರು. ಸೇವೆಡು ಏಪಲ ಸಹ ಸುಸ್ತಾಯರ ಬಲ್ಲೆ ಇಂದೆರ್ದು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೊಡಾಪುಂಡು. ಮಾತೆರೆಗಳ ಈ ಜ್ಞಾನ ತಿಕ್ಕಡು ಪನ್ಪುನ ಬಾಬಾಗ ಚಿಂತೆ ಉಪ್ಪುಂಡು. ಜೋಕುಲ್ನಲ ಸಹ ಉನ್ನತಿ ಆವಡು. ಈ ಆತ್ಮಿಕ ಸೇವೆ ಮುಖ್ಯವಾಯಿನ ಪಂದು ನಿತ್ಯಲ ಮುರುಳಿನ ತೆರಿಪದು ಕೊರ್ಪೇರು. ಕೇನು ನಾವು ಪನ್ಪುನವು ಈ ಉತ್ಸುಕತೆ ಉಪ್ಪುಂಡು. ಬ್ಯಾಡ್ಜಿ ದೇತೊಂದು ನಿತ್ಯಲ ಮಂದಿರೊಡು ಪೋದು ತೆರಿಪದು ಕೊರ್ಲೆ. ಲಕ್ಷ್ಮೀನಾರಾಯಣರು ಎಂಚ ಆಯಿರು ಐದು ಬೊಕ್ಕ ಓಡೆಗೆ ಪೋಯಿರು ಎಂಚ ರಾಜ್ಯ ಭಾಗ್ಯವನ್ನು ಪಡೆಯರು ಮಂದಿರದ ಬಾಕಿಲ್ಡು ಪೋದು ಕುಳ್ಳುಲೆ. ಏರೇ ಬರ್ಪೇರು ಪಂದಿತ್ತನ ತೆರಿಪಲೆ. ಈ ಲಕ್ಷ್ಮೀನಾರಾಯಣರು ಏರಾದುಲ್ಲೇರು. ಏಪ ಭಾರತದ ಮಕ್ಕಳ ರಾಜ್ಯ ಇತ್ತಂದು ಹನುಮಂತೆಲ ಸಹ ಪಾದರಕ್ಷದ ಕೈತಲು ಕುಲ್ಲೊಂದಿತ್ತತ್ತೆ. ಇಂದೆತ್ತಲ ಸಹ ರಹಸ್ಯ ಉಂಡತೆ. ಕಣಿಕರ ಬರ್ಪುಂಡು. ಬಾಬಾ ಅಂತೂ ಸೇವೆನ ಮಲ್ಪುನ ಯುಕ್ತಿನ ಮಸ್ತ್ ತೆರಿಪದು ಕೊರ್ಪೇರು. ಅಂಡ ಜಾರಡ್ ಒಲ್ಪನ ಕೆಲವರು ಬರ್ಪೇರು. ಸೇವೆ ಮಸ್ತ್ ಉಪ್ಪುಂಡು. ಅಂಧೆರೆಗ್ ಊರುಗೋಳಾದುಪ್ಪುಂಡು. ಏರು ಸರ್ವಿಸ್ನು ಮಲ್ಪುಜೇರು ಬುದ್ಧಿನ ಸ್ವಚ್ಛಾದು ದೀಪುಜೇರು ಪಂದಿತ್ತಂಡ ಅಕಲ್ನ ಐದು ಬೊಕ್ಕ ಸುಧಾರಣೆ ಲಾಪುಜೇರು. ಇಜ್ಜಿ ಪಂದಿತ್ತಂಡ ಸೇವೆ ಮಸ್ತ್ ಸಹಜವಾದುಂಡು. ನಿಕುಲು ಜ್ಞಾನರತ್ನದ ದಾನವನ್ನು ಮಲ್ಪರು. ಕೆಲವರು ಸಾಹುಕಾರ್ಯರು ಬರ್ಪೇರು ಪಂದಿತ್ತಂಡ ಅಕ್ಲೆಗ್ ಎಂಕುಲು ಉಡುಗೊರೆನು ಕೊರ್ಪ ಪಂದು ಪನ್ಲೆ. ಇಂದೆತ ಅರ್ಥಂಲ ಸಹ ಬಾಬಾ ತೆರಿಪದು ಕೊರ್ಪೇರು. ಈ ಬ್ಯಾಡ್ಜಿದ ಬಗ್ಗೆ ಬಾಬಾಗ ಮಸ್ತ್ ಗೌರವ ಉಂಡು. ಬೇತೇರಿಗ್ಲ ಸಹ ಈ ತೊಂಜಿ ಗೌರವ ಉಪ್ಪುಜಿ. ಇಂದೆಟ್ ಮಸ್ತ್ ಎಡ್ಡೆ ಜ್ಞಾನ ಜಿಂಜಿದನು. ಆಂಡ ಏರಾಂಡಲ ಅದೃಷ್ಟಡ್ ಇಜ್ಜಿ ಪಂದಿತ್ತಂಡ ಬಾಬಾ ಸಹ ಇಂಚಿನ ಮಲ್ಪೆರೆ ಸಾಧ್ಯ. ಬಾಬಾನ ಬೊಕ್ಕ ವಿದ್ಯೆನು ಬಿರ್ಪುನವು ಬೊಕ್ಕ ಮಸ್ತ್ ಮಲ್ಲಾಯನ ಸಂಘ ಸ್ವಯಂ ಘಾತ ಆದುಪ್ಪುನು. ಬಾಬಾನಾದ ಸ್ವಂತ ಬೊಕ್ಕ ವಿಚ್ಛೇದನ ಕೊರ್ಪುನವು ಇಂಚಿನ ಮಹಾನ್ ಪಾಪ ಬೇತೆ ಒವುಲ ಇಜ್ಜಿ. ಅಂಚಿನಕಲು ಮೂರ್ಖರು ಬೇತೆ ಏರ್ಲ ಇಜ್ಜಿ. ಜೋಕುಲು ಶ್ರೀಮತಲಕ ನಡಪಡತ್ತೆ. ಎಂಕುಲು ವಿಶ್ವದ ಮಾಲಿಕಾಪನ ಅಂಚಿನಕುಲು ಪನ್ಪುನವು ನಿಕಲ ಬುದ್ಧಿಡುಪ್ಪಡು. ಇಂದು ಕಡಿಮೆ ಪಾತೆರದಾನ ನೆನಪು ಮಲ್ಪುವರು ಪಂದಿತ್ತಂಡ ಆನಂದಲ ಸಹ ಆಪುಂಡು. ನೆನಪು ಇಜ್ಜಂದೆ ಉಪ್ಪುನೇರ್ದವರ ಪಾಪಲ ಭಸ್ಮ ಆಪುಜಿ. ದತ್ತು ವಾದುಲ್ಲರಂದಿತ್ತಂಡ ಅಪಾರವಾನ ಖುಷಿ ಇಪ್ಪುಂಡು. ಆಂಡ ಮಾಯೆ ಮಸ್ತ್ ವಿಘ್ನನು ಪಾಡುಂಡು. ಜೋಕ್ಲೆನು ಬೂರ್ಪದು ಉಡ್ಪುಂಡು. ಬಾಬಾನ ಶ್ರೀಮತವನ್ನು ದೇತೊನುಜಿ ಪಂದಿತ್ತಂಡ ಅಕುಲು ಎಂಚಿನ ಪದವಿನ ಪಡೆಪೇರು. ಈ ಬೇಹದ್ದದ ರಾಜಧಾನಿ ಸ್ಥಾಪನೆ ಒಂದುಂಡು. ಇಂದೆಟ್ ಖರ್ಚಿದ ಒವ್ವೆ ಪಾತೆರೆಜ್ಜಿ. ಕುಮಾರಿಯರು ಬರ್ಪೇರು ಕಲ್ತೊಂದು ಮಸ್ತ್ ಜನನು ತನ್ನ ಸಮಾನ ಮಲ್ತೊನ್ನೆರು. ಇಂದೆಟ್ ಒವ್ವೆ ಪ್ರಕಾರದ ಶಬ್ದದ ಅತನ ಶುಲ್ಕದ ಪಾತೆರೆಜ್ಜಿ. ನಿಕ್ಲೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆ ಪಂದು ಬಾಬಾ ಪನ್ಪೇರು. ಯಾನು ಸ್ವರ್ಗೋಡು ಬರ್ಪುಜಿ. ಶಿವ ಬಾಬಾ ಅಂತೂ ದಾತ ಆದುಲ್ಲೆರತ್ತೆ. ಅರೆಗ್ ವಾ ಸುಲ್ಕೊನ್ ಕೊರ್ಪರು. ಬ್ರಹ್ಮ ಮಾತೆಲ್ಲ ಬಾಬಾಗ ಕೊರ್ದು ಬುಡಿಯರು. ವಾರಸ್ದಾರಾದ ಮಲ್ತೊಂಡೇರು. ಐಕ್ ಪ್ರತಿಯಾದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ತೂಲೆ. ಇಂದು ಸುರು ಸುರುತ ಉದಾಹರಣೆಯಾದುಂಡು. ಇಡೀ ವಿಶ್ವದ ಸ್ವರ್ಗದ ಸ್ಥಾಪನೆ ಆಪುಂಡು. ಬಿಡುಗಾಸದ ಖರ್ಚೆ ಇಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಅಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಪಿತಾ ಸ್ನೇಹಿಯಾಯರೆ ಮಸ್ತ್ ಮಸ್ತ್ ಸುಖನು ಕೊರ್ಪುನಕುಲಾವೊಡು. ತಮ್ಮ ಪಾತೆರ ನಡತೆ ಮಸ್ತ್ ಮಧುರ ಗಣತಿರ್ದ್ ಜಿಂಜಿದುಪ್ಪೊಡು. ಸೇವಾಧಾರಿ ಆವೊಡು. ನಿರಹಂಕಾರಿಯಾದ ಸೇವೆನು ಮಲ್ಪೊಡು. ರಡ್ಡ್ ಓದು ಬೊಕ್ಕ ಬಾಬನ ಬುಡ್ದು ಏಪಲ ಆತ್ಮಘಾತಿ ಮಹಾಪಾಪಿಯಾಯರ ಬಲ್ಲಿ. ಆತ್ಮೀಯ ಸೇವೆ ಮುಖ್ಯವೈನಾದುಂಡು. ಈ ಸೇವೆಡ್ ಏಪಲ ಸುಸ್ತಾಯರ ಬಲ್ಲಿ. ಜ್ಞಾನ ರತ್ನದ ದಾನನು ಮಲ್ಪೊಡು ಜಿಪುಣಾಯರ ಬಲ್ಲಿ. ವರದಾನ ಸದಾ ನಿಜಧಾಮ ಬೊಕ್ಕ ನಿಜ ಸ್ವರೂಪದ ಸ್ಮೃತಿರ್ದು ಪರಾಮ ನ್ಯಾರ ಪ್ಯಾರ ಭವ. ನಿರಾಕಾರಿ ಪ್ರಪಂಚ ಬೊಕ್ಕ ನಿರಾಕಾರಿ ರೂಪದ ಸ್ಮೃತಿಯೇ ಸದಾ ನ್ಯಾರ ಬೊಕ್ಕ ಪ್ಯಾರ ಆದ್ ಬುಡ್ಪುಂಡು. ಎಂಕುಲು ನಿರಾಕಾರಿ ಪ್ರಪಂಚದ ನಿವಾಸಿಲೆ ಆದುಲ್ಲ. ಮುಲ್ಪ ಸೇವಾರ್ಥ ಅವತರಿತ ಆದುಲ್ಲ. ಎಂಕುಲು ಈ ಮೃತ್ಯು ಲೋಕದ ನಿವಾಸಿಲು ಅತ್ತು ಆಂಡ ಅವತರಿತ ಆದುಲ್ಲ. ಕೇವಲ ಈ ಎಲ್ಯ ಪಾತೆರ ನೆನಪಿತ್ತಂಡಲ ಯಾವು ಉಪರಾಮ ಆದ್ ಬುಡ್ಪಾರು. ಏರು ಅವತಾರ ಪಂದು ತೆರಿಯಂದೆ ಗೃಹಸ್ಥಿ ಪಂದು ತೆರಿನಾಗ ಗೃಹಸ್ಥಿ ಪನ್ಪುನ ಗಾಡಿ ಕೊಳಕುಡು ತಿಕ್ಕುದು ಬೂರೊಂದು ಬುಡ್ಪುಂಡು. ಗೃಹಸ್ಥಿ ಪನ್ಪುನನೆ ಪುದೆತ ಸ್ಥಿತಿ ಬೊಕ್ಕ ಅವತಾರ ಪನ್ಪುನವು ಪೂರ್ತಿ ಹಗುರ ಸ್ಥಿತಿ. ಅವತಾರ ಪಂದು ತೆರಿಯುನೇರ್ದವರ ನಿಕಲ್ನ ನಿಜ ಧಾಮ ನಿಜ ಸ್ವರೂಪ ನೆನಪುಪ್ಪುಂಡು ಬೊಕ್ಕ ಉಪರಾಮ ಆದ್ ಬುಡ್ಪುಂಡು. ಸ್ಲೋಗನ್: ಏರು ಶುದ್ಧ ಅಂಚನೆ ವಿಧಿ ಪೂರ್ವಕವಾದ ಪ್ರತಿಯೊಂಜಿ ಕಾರ್ಯ ಮಲ್ಪೆರು ಅಕುಲೆ ಬ್ರಾಹ್ಮಣ ಆದುಲ್ಲೆರು. ಅವ್ಯಕ್ತ ಸೂಚನೆ: ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಆದ್ ಮಲ್ತೊನ್ಲೆ. ಏರು ನಿರ್ಮಾಣ ಆದುಪ್ಪೆರು ಅಕುಲೆ ನವ ನಿರ್ಮಾಣ ಮಲ್ಪೆರೆ ಸಾಧ್ಯ. ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆದ ಬೀಜವಾದುಂಡು. ನಿಮಿತ್ತ ಭಾವ ಬೊಕ್ಕ ನಿರ್ಮಾಣ ಭಾವ ಹದ್ದುದ ಮಾನ ಅತ್ತು ಆಂಡ ನಿರ್ಮಾಣ. ಇತ್ತೆ ತಮ್ಮ ಜೀವನೊಡು ಸತ್ಯತೆ ಬೊಕ್ಕ ಸಭ್ಯತೆದ ಸಂಸ್ಕಾರನು ಧಾರಣೆ ಮಲ್ಪುಲೆ. ಒಂಜಿ ವೇಳೆ ಇಷ್ಟ ಮಲ್ಪಂದಿತ್ತುಂಡಲ ಸಹ ಕೋಪ ಅತ್ತಂಡ ಆವೇಶ ಬತ್ತು ಬುಡ್ಪುಂಡು ಪಂಡ ಹೃದಯಕ್ಕೆ ಪನ್ಲೆ ಮಧುರ ಬಾಬಾ, ಅಪಗ ಹೆಚ್ಚಿನ ಸಹಯೋಗ ತಿಕ್ಕುಂಡು. ಚ ಓಂ ಶಾಂತಿ.